ನಮಸ್ಕಾರ. ಒಂದು ಎನ್ನ ಚಾನೆಲ್ ಅತ್ತು ಒಂದು ನಿಕಲ್ನ ಚಾನೆಲ್ ಕೋಸ್ಟಲ್ ಎಂಟರ್ಟೈನರ್ಸ್. ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಕ ಪುರ್ಸೋ ತುಡು ಟೈಮ್ ಬಂದ ಗಂಟೆ ಬೊಟ್ಟಲೆ. ಈ ನಮ್ಮನೆ ಬಂಗಂಬೇರು ನಮ್ಮ ಹದಿನೇಗಳ ಬೈತೀರು ಬೇರೆ ಪಾತಿರ ಈ ಪಿಲಿಯ ಸಪಾಟ್ ನಕ್ಲಿಗಾವಡು ಪಿಲಿ ಮಲ್ಪವು ನಕ್ಲಿಗಾವಡು ಅತ್ತನ್ನ ಬೊಟ್ಟನ ತಾಸೆ ಬ್ಯಾಂಡ್ ನಕ್ಲಿಗಾವಡು ಅವು ಒಂಜಿ ತಾಗೇರೆ ಬಲ್ಲಿ ಬಂಟಿ ಲೆಕ್ಕ ಚೊರಡು ಈ ಊದುದ ಕಾರ್ಯಕ್ರಮ ಮಲ್ಪು ಆ ಊದು ಮಿತ್ರನಲ್ಲಿ ನ್ಯೂ ಪಡಿವಾಲ್ಸ್ದ ಬೆದ್ರ ಫ್ರೆಂಡ್ಸ್ ಒಂಜಿ ಪಿಲ್ನಲ್ಗೆ ಆವಡುಂದಾಂಡ ಸಿಇಒ ಕಲಾಸ್ನಿಕ ಅವು ಬೆದ್ರ ಪುಷ್ಪರಾಜ್ ಬೋಲ ಟಕ್ಕಿದೆಲ್ಲ ಮಲ್ಪ್ಲೇರ ಪುಷ್ಪರಾಜ್ ಬೋಲ ಇಂತ ಇಮೋಟು ಪೀಟರ್ ಅಶೋಕನ್ ನೆಲ್ಲೇರು ಉಂತ್ಲೆ ಬಂದು ಉಂತ್ಲೆ ಪಾತಿರ್ಲಿ ಪ್ರಜ್ವಲ್ ಬಂದು ಈ ಬೆದ್ರ ಫ್ರೆಂಡ್ಸ್ ಪಿಲಿನಲ್ಲಿಗೆ ಆವಡುಂದ ಭಾರಿ ನೆತ್ತ ಪಿರೋಡು ಭಂಗ ಬೈತೀರು ಬೇರೆ ಈ ನಮ್ನೆ ಭಂಗ ಬೇರೆ ನಮ್ಮ ಹದಿನೇಗಳ ಬೈತೀರು ಬೇರೆ ಆ ನಮ್ನೆ ಭಂಗ ಬೈತೀರಿ ರಾತ್ರಿ ಬಗೆಯಲ್ಲ ಇತ್ತಿನಾಗಲ ಬೈಟ್ಸ್ ಅವು ಒಂದು ಪಾಡೊಂದು ಮೇರೆ ಇಲ್ಲ ಕೂಡ ಒಂದು ತೂತೇರಿ ಟಿವಿಡ್ ಮಲ್ದಿಜೇರಿಗೆ ಮಕ್ಕಳ ತರಸಿ ಅಮ್ಮೇರ್ನ ಓಡು ಬೋಟ್ ಮುರ್ಕುದು ಆಯ್ತು ಅರ್ಧ ಕಾಸಿ ನೀ ಪಿಲ್ನಲ್ಕೆ ಪಾಡ್ದೇರಿ ಮರತು ಬೈದೆ ಈಗ ಫೋನ್ ಬಂತಂದ್ರೆ ಕೋಲು ಕಲ್ಲೆ ಉಪ್ಪಲಿಗೆ ಅದೆಲ್ಲ ಹೋಯ್ತಲ್ಲ ರಮೇಶ್ ಏತಾಪುಂಟು ಸೆಟ್ ಟೀಮ್ ಕಾರ್ಯಕ್ರಮಗಳು ಕೈಪಾಡಿ ಹೇಳಲ್ಲ ಅವು ಯಶಸ್ವಿ ಆಗ್ಬೋದು ಅವು ಕಮಲ ಉಪ್ಪಾಡೆ ಅವು ಕ್ರಿಕೆಟ್ ಉಪ್ಪಾಡೆ ಅವು ಪಿಲಿ ನಲಕೆದ ಕಾರ್ಯಕ್ರಮ ಉಪ್ಪಾಡೆ ದಾಯಪಂಡ ಕೊಟ್ಟಿಗೆ ಉದ್ಯಮ ಪನ್ನೊಂದು ಇದ್ದಿ ಆದ್ರೆ ಗ್ಲೋಬಲ್ನೇ ಇಲ್ಲಿ ಅರ್ಪಿಸಾದೆ ಕಂಬಳ ಆದ್ರೆ ಏನು ಕಟ್ಟಿ ಕೊಡ್ಲಿ ಮೆಡ್ಲು ಮಲ್ಪರ ಹೆಸರು ಮಾಲ್ದೇರಿ ಸಿರೀಸ್ ಮಾಲ್ದೇರಿ ಅಂಚಿನ ಬೆದ್ರ ಫ್ರೆಂಡ್ಸ್ ಕ್ರಿಕೆಟ್ ಟೀಮ್ ಕಟ್ಟಿ ಹೇಳಲ್ಲ ಐಟೆ ಪ್ರಶಸ್ತಿ ಪಡೆಯುವ ಮುಖಾಂತರನೇ ಒಂದು ಕೀರ್ತಿ ಪತಾಕಿನೇ ಹಾರಿಸದೆ ಇತ್ತ ಪಿಲಿನಲಿಕೆದ ಮುಖಾಂತರ ನಮಸ್ಕಾರ ಮಾತರಿಲ್ಲ ನಮ್ಮ ಇನಿ ಮೂಜಿ ತಾರೀಕು ದಾನಿ ಬೆದ್ರ ಫ್ರೆಂಡ್ಸ್ lekkodu ನಮ್ಮ ಈ ವೆಂಕಟರಮಣ ದೇವಸ್ಥಾನ ಪೊನ್ನೆಚಾರಿ ಮೂಲು ಸರ್ವ ಬೆದ್ರ ಫ್ರೆಂಡ್ಸ್ ತಕ್ಕಲ್ಲ ಅವೇ ಪ್ರಕಾರ ತಿರುತ್ತ ಅಭಿಮಾನಿಲಕ್ಕಲ್ಲ ನಿಮಗೆ ಸೇರ್ತಾ ಈಗ ಓಡ್ಬೋಡ್ತಿನ ಹಿರಿಯ ವ್ಯಕ್ತಿಗಳಲ್ಲಿ ಬಿಡಾದು
ಎಡ್ಡೆ ಕಾರ್ಯಕ್ರಮ ಮಲ್ತದೆ ಓದುದ ಕಾರ್ಯಕ್ರಮ ಬಂದ ದಾನ ಇಂಥ ವರ್ಷ ಪ್ರತಿ ಆ ಮೋಕೆಡಿ ಜಪನಂಚಿನ ಪಿಲಿ ಆ ಪಿಲಿ ವೇಷ ಪಂಪಿನಿಗೆ ನಾನೇ ಅರ್ಥ ಬಂದ ಇನ್ನು ಓದು ಮಾಡೋದು ಆ ಓದುದ ಒಂದು ಲೆಕ್ಕಾಚಾರ ಉಂಟು ಇಲ್ಲಿ ಹಿರಿಯಕ್ಕಳು ಮಲ್ತೊಂದು ಬೈಜಿ ನಾವು ಕಟ್ಲೆದಾದ ಬಂಡ ಇಳಿತ ದಿನುಟ್ಟು ಪಿಲಿ ವೇಷ ಮಾಡಿನಕ್ಕಳು ಬಂದದ್ದು ನಕಲ ಮೇಟಿನ ರೋಮನ ದೆತ್ತದು ಕಟ್ಲೆ ಇಟ್ಟಿಡು ಮೀದು ಅವೇ ಪ್ರಕಾರ ಗಣಪತಿ ದೇವರಿಗೆ ಗಣಪತಿ ಸ್ವಸ್ತಿಕೆ ನಿಂದಿದ್ದು ಐದು ಗೋಡ್ತಿನ ಟೊಪ್ಪಿ ಚಟಿಲೆ ನಿಂದಿದ್ದು ಐದು ಇಂಜಿ ನಂದಾಳ ಬಂತಾದು ಆರತಿನ ಮಲ್ತದ ಐತ ಪಿರವಡು ಆ ಒಂಜಿ ಕುಂಡೋಣ ದೇವದ ಐತ ಪ್ರಕಾರ ಐಟು ಗೆಂಡ ಪತ್ತಾದು ಐಕ್ ನಮ್ಮ ಲೋಭನ ಪಾಡಿನ ಕರೆಗೆ ಐತ ಅರ್ಥದಾನೆ ಬಂಡ ಇಣಿತ ದಿನೊಟ್ಟು ನಮ್ಮ ಈ ಪಿಲಿ ಕಾರ್ಯಕ್ರಮ ಶುರು ಮಾಡಿ ಊದು ಬಾಡಿ ಬೊಕ್ಕ ಈ ಪಿಲಿತ ವೇಷ ಪಾಡಿನಕಲ್ಲ ಮಾತ ಒಂಜಿ ಅಕಲ ಇಂಚಿನ ದೃಷ್ಟಿಪ್ಪು ಇನಿ ದೈವ ದೇವರನ್ನ ವಿಚಾರ ಒಪ್ಪು ನೆಡ್ದಾತ್ರ ನಮ್ಮ ಹಿಂದೂ ಸನಾತನ ಧರ್ಮಡು ದೈವ ದೇವರನ್ನ ಕಾರಣಿಗೆ ಒಪ್ಪು ನೆಡ್ದಾತ್ರ ಐತ ಒಂಜಿ ದೃಷ್ಟಿ ಆವಡು ಅತ್ತು ನರಮಣ್ಯ ದೃಷ್ಟಿ ನಾಲೈದ ಪಾತೆರ ಈ ಪಿಲಿಯ ಸಪಾಡ್ ನಕ್ಲಿಗಾವಡು ಪಿಲಿ ಮಲ್ಪವು ನಕ್ಲಿಗಾವಡು ಅತ್ತನ್ನ ಬೊಟ್ಟುನ ತಾಸೆ ಬ್ಯಾಂಡ್ ನಕ್ಲಿಗಾವಡು ಅವು ಒಂಜಿ ತಾಗೇರೆ ಬಲ್ಲಿ ಬಂಟಿ ಲೆಕ್ಕಾಚಾರಡು ಈ ಊದುದ ಕಾರ್ಯಕ್ರಮ ಮಲ್ಪು ಆ ಊದುದ ಕ್ರಮ ಒಟ್ಟು ಊದು ಪಾರ್ದಿನಿ ಎಂಚ ಒಂಜಿ ಕುಂಡಕಾಯಿ ಡಕ್ಲ ತರ ಪಿಡೆ ಹಾಕಿನ ದೃಷ್ಟಿ ಪೋಣದ ಲೆಕ್ಕ ಆ ಊದು ಪಾಡಿನ ಕ್ರಮೊಟ್ಟು ಅಪಕ ಲೋಭನ ಮಾತ್ರ ಪಾಡ್ನು ಆ ಪೊರ್ತುಗು ಲಿಂಬೆ ಬಿಲ್ಲಿಟ್ಲ ತಾರ ಇಡ್ಲ ಅಕಲ ದೃಷ್ಟಿಯಿಂದ ತೊರತದು ಎಂಗಲು ಆ ಮಾರ್ಗೋಗ ಹಾಕ್ಯಾರಲ್ಲ ಅವೇ ಪ್ರಕಾರ ಮಲ್ತಂದಾಂಡ ನಮ್ಮ ಪಿಲಿವೇಶ ಮಲ್ಪನೈಟೆ ನಲಿಪನೈಟೆ ಪೋಪಿನೈಟೆ ಪಾತ್ಯನೈಟೆ ಓಯಂತಾರದ್ದು ದುರಿತ ದೋಷ ವಿಘ್ನ ವಿನಾಶ ಬದುಕು ಬಂತಿಲ್ಲ
ಜೈ ಬೆದ್ರ ಫ್ರೆಂಡ್ಸ್. ಮಿತ್ರನಲ್ಲಿ ನೀವು ಪಡಿವಲ್ಸ್ದ ಬೆದ್ರ ಫ್ರೆಂಡ್ಸ್ ದ ಒಂಜಿ ಪಿಲ್ನಲ್ಗೆ ಆವಡುಂದಾಂಡ CEO ಕಲಾಸ್ನಿಕಾವು ಬೆದ್ರ ಫ್ರೆಂಡ್ಸ್ ದ ಪಿಲ್ನಲ್ಗೆ ಆವಡುಂದಾಂಡ ಬಾರಿ ಬಂಗ ಬೈದೇರು ಗಣೇಶನ್ನೇ ಮೈನ್ ಎಂಕ್ಲ ಒಂಜಿ ಯಾರು ಅನ್ನದಾತ ಅಂತ ಪನ್ನೋಡು ಎಂಕ್ಲೇಕ್ ಒಂಜಿ 5 ಪ್ರೋಗ್ರಾಮ್ ಕೊಡ್ತೇರು ಗಣೇಶನ್ ಎಂಕ್ಲೆ ಪ್ರೋಗ್ರಾಮ್ ಅಂಚೆ ಇನ್ನು ಪಿಲ್ನಲ್ಗೆ ಬೈದೇರು ಈಗ ಬೈದವ್ರು ಒಂಜಿ 2 ಸ್ಟೆಪ್ ಬಾರ್ದು ನಾನು ಸಾಧಾರಣ ನೀವು ಬೆದ್ರ ಪೆನ್ಸ್ ಬನ್ನಗ ನಂಜಿ ವರ್ಕ್ ಇದು ಬನ್ನಗ ಎಲ್ಲೇ ಮುಂಟಾವು ಇಲ್ಲಿ ಪಾಡುಂತೆ ಎಲ್ಲೇ ಪುನಃ ಎಲ್ಲೇ ಪುನಃ ಪಾಡುಂತೆ ಇದು ಪಲ್ಟಿಪುರ ಪಾಡೋರ ಬೆದ್ರ ಪೆನ್ಸ್ ನಾನು ಏಪಲ್ಲ ಬಿಡ್ತುಜಿ ಎನ್ನ ಉಡಲ್ಲು ಬೆದ್ರ ಪೆನ್ಸ್ ಅದೇ ಪಲ್ಟಿಪುರ ಪಾಡೋರ ಪಲ್ಟಿಪುರ ಪಾಡುವೆ ಪಿಲ್ಲನಿಗೆ ಒಬ್ಬ ಪೂರ್ವ ಗೊಬ್ಬೆ ಎನ್ನ ಬೆದ್ರ ಪೆನ್ಸ್ ಬುಡ್ದು ಬಾರ್ತಿಜಿ ಎಸ್ ವೆರಿ ಗುಡ್ ಪುಷ್ಪ ಈ ಪುಷ್ಪ ಬಿಚ್ಚಾಡ್ತಾರ ಪುಷ್ಪ ಬಿಚ್ಚಾಡ್ತಾರ ಪುಷ್ಪರಾಜ್ ಬೋಲೋ ಡಕ್ಕಿದೆಲ್ಲ ಮಲ್ಪ್ಲೇರ ಪುಷ್ಪರಾಜ್ ಬೋಲೋ ಇಂಚ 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 ಅಂದ ಇಂಚ ಡಕ್ಕಿದೆಲ್ಲ ಒಂದು ಪುಷ್ಪರಾಜ್ ಆರ ಅವೇ ಪುಷ್ಪ ನಂದೆ ಪಿಲಿ ರ್ಯಾಶ್ ಪಿಲಿ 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 ರ್ಯಾಶ್ ಆತನ ಪಿಲಿ ರ್ಯಾಶ್ ಆತನ ಅಂದೆ ಪಿಲಿ ಭಯಂಕರ ರ್ಯಾಶ್ ಆತನ ನಂದು ಪಿಲಿ ಬ್ಲ್ಯಾಕ್ ಟೈಗರ್ ಅಣ್ಣ ನಮಸ್ತೆ ಏತು ವರ್ಷ ಪಿಲಿ ಪಾಡು ನಾನು ಮೂಜಿ ವರ್ಷ ಸ್ವಲ್ಪ ಊರು ఇప్పుడు బెంగళూరు ಬೆಂಗಳೂರಾ ಹಾಂ ಹಾಂ ಇಂಚ ಪರಕ್ಕೆ ಗಂಧ ವಾಡಿನ ಅದು ಇಂಚೇನೆ ಅರ್ಜೆಂಟ್ ಬೇತೆ ದಸರಾ ಪುರ ಪೋಪರ ಬೆಂಗಳೂರು ಪುರ ಇಂಚ ಫಂಕ್ಷನ್ ಪುರ ಇತ್ತನ ಓ ಟೀಮ್ ಪುರ ಪೋಪ ಹಾಂ ಉದಯನ ಹಾಂ ಬಲ್ಲಾಲ್ಬಾಗ್ ಅಂದ ಹಾಂ ನಮ್ಮೊಟ್ಟಿಗೆ ಪೀಟರ್ ಅಶೋಕನ್ ಎಲ್ಲೇರು ಉಂತ್ಲೆ ಪಾತಿರ್ಲಿ ಅಲ್ಲ ಪಿಲಿ ಬುಲಿಪುನಿ ಎಂಚಿನ ಪಿಲಿ ಬುಲಿಪುಣಿ ಒಲಾಡಲ್ಲ ಪಿಲಿ ಒಲಾಡ ಬುಲಿಪುಡ ಪಿಲಿ ಸೌಂಡ್ ಎಂಚ ಪಿಲಿ ಎಂಚ ಸೌಂಡ್ ಬಗ್ಗೆ ಬೆದ್ರ ಪೆಂದಡ್ ಉಡಲ್ಲಾದ ಪೊರ್ಲುಡು ಜವನುಂಡೆ ಯಾನುಲ್ಲ ಪುಷ್ಪರಾಜ್ ಬಂದು ಉಡಲ್ಲ ಜವನೇರಲ್ಲ ಹಿಂಗೆ ಉಡಲ್ಲಾದ ಪೊರ್ಲು ನಾ ಪ್ರೀತಿ ಭವನ ಏನ ಉಡಲ್ಲ ಫ್ರೆಂಡ್ಸ್ ಬರ್ಕೆ ಫ್ರೆಂಡ್ಸ್ ತೂವೊಂದುಂಡು ಅನ್ನ ಬೆದ್ರ ಪೆನ್ಸ್ಲ ತೂವೊಂದುಂಡು ಒಂದಾನಿಗೆ ಮಂತೊಂದು ಬೋಂಡು ಅವರಿಗೆ ಎಡ್ಡೆ ಪಾತೆರ ಬಂಡಾರ ಅದೇ ಪಿಲಿತಲಗೆ ಸೌಂಡ್ ಮಾಡ್ಬೇಕು ಪಿಲಿತ ಸೌಂಡ್ ಗರ್ಜನೆ ಪಿಲಿತ ಇದು ತೆಲಿವಾರ ನಾನು ಆಡಿಗೆ ಪುಣ್ ಅಂಜದು ಪಿಲಿಕ್ ಕೊರೋನೆ ಇದು ಬೆದ್ರ ಚೌತಿಗೆ ಬೆದ್ರ ಫ್ರೆಂಡ್ಸ್ ಲೆಕ್ಕೊಡು ಬಾರಿ ಶೋಕ ಒಂದು ಪಿಲ್ನಾಲ್ಕೆ ಉಂಡೆ ಎಲ್ಲ ಅಂಚ ಐತ ಪೂರ ಭಯಂಕರ ಒಂಜಿ ಇಂಬೇರ್ ನಮ್ಮ ಮದ್ಮೆಗಳ ಎಂಬೇರಿ ಈತ ಬಂಗ ಬೈಜೇರು ಆ ನಮ್ನೆ ಪೊಡೆರೊಂದುಲ್ಲೇರು ಬೇರೆ ಪಾಪ ಬೈಟ್ಸ್ ಮಾತ ಕೇನೊಂದು ಮತ ಪ್ರಚಾರಕವಾದ ಭಯಂಕರ ಭಂಗ ಒಂದು ಪ್ರಜ್ವಲನ ಎಂಚೈತೆ ಖುಷಿ ಆಣಿರೆ ಒಂಜಿ ಪೂರ ಒಂಜಿ ಮಟ್ಟು ಮೇರಿಜಿನ ಬೆದ್ರ ಫ್ರೆಂಡ್ಸ್ಲಜ್ಜಿ ಓಲಜ್ಜಿ ಪಿಲ್ಲಜ್ಜಿ ಪಲ್ಲೆ ಪ್ರಜ್ವಲನ ಎಂಚೈತೆ ಖುಷಿ ಅಂದ್ರೆ ನಾ ಮಾತ ಪಲ್ಲೆ ಮನದಾಳದ ಮಾತು ಇದು ಭಂಗ ಬೈತನೆ ಹಾ ಕಾರ್ಯಕ್ರಮ ಪಿಲಿ ಪೋಡಿ ನೋಡೋಣ ಉಂಟಾ ನರಮನೆ ಅದೇ ತುಲೆ ಮೂಲ ಪಿಲಿಯೇ ಪೈಂಟ್ ಹಾಕೊಂಡು ತುಲೆ ಮೂಲ ಪಿಲಿಕ್ಕುಲು ಮೊಬೈಲ್ ಚಾರ್ಜರ್ ಕರೆಂಟ್ ಒಂದು ಲೇರು ಮಾತ ಪಿಲಿಕ್ಕುಲ ಜಿಂಕೆ ಅವು ಒಂದು ತಿನಿಯರ ರೆಡಿ ಅಂದಿತ್ತನ ಮೂಲೊಂಜಿ ಪಿಲಿ ಮೊಬೈಲ್ ಚಾರ್ಜ್ ದಿ ಒಂದುಂಡು ಒಂದು ಓ ಪಿಲಿ ಹೊಸ ನಮ್ನೆದ
ಬಾಬು ಒಳ್ಳೆ ಮುತ್ತಗಳ